ಹಾಯ್ ನಮಸ್ತೆ ಎಂಚಲ್ಲರ್ ಪುರ ಸೌಖ್ಯತೆ ನೀ ಶುಕ್ರವಾರ ಎಂಕ್ಲೊಂಜಿ ಕಟೀಲು ಪೋಂದುಲ್ಲ ಆಂಡನಿಗಲೆಗ್ಲ ದೇವೇರ್ನ ದರ್ಶನ ಪುರ ಮಲ್ಪವ ಎಂಕಲು ಓಕೆ ಬಾಯ್. ದೇವೇರ್ನ ದರ್ಶನ ಮಲ್ಪರ ಪೋಂದುಲ್ಲ ಜೋರ್ ಬಸ್ಸ ಬರೋದುಂಡು ಎಂಕಲ್ಲ ಬಾಬಾ ರಾಮದೇವ್ ಬಾಬಾ ರಾಮದೇವ್ ಹಲೋ బస్ పూర చలి బస్సు ధర ఎంకులు దేవరెందుకు వరే పోందుల్ల బస్సు చూడు ఓడేకి చూసానండి కాపుదని కాపు పని డ్రెస్ పోయి ಬೆಳ್ಮಂದ ವಡಪಾವ್ಲ ಆಯ್ಕೊಂಡು ಬಕ್ಕ ಗೀತ ಮುಂಬೈದ ವಡಪಾವ್ ಬೇಗ ಫೋನ್ ಮಾಡ್ತೀನಿ ರಫ್ಲು ಕುಡ್ ಬರೇ ಅಡ್ ಬಂತೆ
ಅಂಚನೆ ತೆಲ್ಪ್ಲೆ ತೆಲ್ಪ್ಲೆ ದೇವೇರ್ನ ದರ್ಶನ ಪೂರ ಅದು ಇರಪಿದಾಡಿ ಅತಂದು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಕಟೀಲು. ಎಂಗಲ ದೇವೇರ್ನ ದರ್ಶನ ಪೂರ ಅದು ಪಿರಪಿದಾಡಿಯ ನಾಮೂಲ್ ಪೂರ ಮಲ ಮಲ್ಲ ಪಾಡೊಂದು ಗಂಧದ ಎಂಗಲ ಸ್ವಾಮೀಜಿ ವರ್ತಿ ಕೋಕೊಡುಲ್ಲೇರು ಎಂಕುಲು ಪೋನಾಗ ಲೇಟ್ ಆಗ್ತಾನೆ ವಣಸ್ಪುರ ಮುಗಿದಿನ ಅಂಚ ಇತ್ತುಂಜಿ ದಾಲ ಗೆತ್ಕೊರ್ ಪೆರುತುಕ ನಮ್ಮ ಚಾ ದೋಸೆ ಬಿಚ್ಚ ಬಿಚ್ಚ ಮಂಚು ಇತ್ತೇವಡೆ ಬಿನ್ ಮಗ ಏರ್ ಬನ್ನಿ ಪ್ರೊಸೆಷನ್ ಬಲಿ ಚಕ್ರವರ್ತಿ ಬಲಿ ಚಕ್ರವರ್ತಿ ದೇವಸ್ಥಾನ ಬಂದ್ರು ಮಗ ಬಸ್ತಲು ಸಣ್ಣ ಮಂದಿರ ಅಮ್ಮ ದೊಡ್ಡವನ ಅರ್ಥ ಹೊಸನ್ನ ಅಲ್ಲಿ ಹೊಸನ್ನ ಹಾಲೊಳ್ಳಿಯ ಅಲ್ಲೊಳ್ಳಿಯ ಅದು ಮೊದಲನ ಪ್ರೊಸೆಷನ್ ಮೊದಲನ ಇದು ಭಾಗ್ಯ ಇದು ನಮ್ಮ ಹೋಟೆಲ್ ನಮ್ಮ ಫೋನ್ ಇತ್ತ ಇದೆ ಭಾಗ್ಯವೈ ಏನುಂಟು
ಪೂರಿ ಬಾಜಿ ಬಂತು ಸ್ಪೆಷಲ್. ಪೂರಿ ಬಾಜಿ ಬಂತು, ಪಾವ್ ಬಾಜಿ. ಮುರಂಜಿ ಐಸ್ ಕ್ರೀಮ್ ಬೈದು ಹನಿಮೂನ್ ಸ್ಪೆಷಲ್ಗೆ. ಹನಿಮೂನ್ ಸ್ಪೆಷಲ್ ದಿಲ್ ಖುಷ್. ಅಟ್ಟು ಒಂದುಂಡಿ ಇವತ್ತು ಪಿಜ್ಜಾ ಫುಲ್ಲು ಅಪ್ಪು ಬಂದು ಸ್ಪೆಷಲ್. ಹನಿಮೂನ್ ಸ್ಪೆಷಲ್ ಹನಿಮೂನ್ ಸ್ಪೆಷಲ್ ವೀಜ ಬಾರ್ದು ದಿಲ್ ಖುಷ್ಗೂ ಮಾತ್ರ ಗ್ರೇಪ್ಸ್ ಮಾತ್ರ ಹನಿಮೂನ್ ಸ್ಪೆಷಲ್ಗೆ ಒಂದು ಐಸ್ ಕ್ರೀಮ್ ಇಲ್ಲಿ. ಆಗಲ್ಲ ದಿಲ್ ಖುಷ್ ಯಾಕಂದ್ರೆ ಹನಿಮೂನ್ ಸ್ಪೆಷಲ್ ತಿನ್ಪ. ಓಕೆ, ಎಂತ ಮಾಡುದಾ ಮಕ್ಕಳೇ? ಐಸ್ ಕ್ರೀಮ್ ತಿನ್ನುದಾ? ಶಾನು ಬೇಗ ಬೀಜನೇ ತಿಂತೀನಿ. ಶಾನು ರಾಣಿ ಚಿನ್ನ ಎಂಕಲ್ನ ಚಾಪುರ ಅದು ಹನಿಮೂನ್ ಸ್ಪೆಷಲ್ ತಿಂಡೆ. ಮದ್ಮೆ ಅದು 25 ವರ್ಷ ಹನಿಮೂನ್ ಸ್ಪೆಷಲ್ ಬಸ್ಟ್ ಅಂತೀನಿ ಮಸ್ತ್ ಆಯ್ಕಿತ್ತು. ನಿಗುಲರ ಬತ್ತಡ ಇಡೆಗು ನಿಗುಲು ಮುಡುಬಿ ಕಿನ್ನಿಗೋಳ್ಳಿ ಬತ್ತರಡ ಮುಲು ಒಂದು ಚಾಪರ್ಲೆ ಬೊಕ್ಕ ಒಂಜಿ ಐಸ್ ಕ್ರೀಮ್ ತಿನ್ಲೆ. ಹನಿಮೂನ್ ಸ್ಪೆಷಲ್ ಮಸ್ತ್ ಲಾಯ್ಕುಂಡು. ಓಕೆ, ಮೂಲಂಜಿ ಕುದ್ರೆ ಉಂಡು, ಕುದ್ರೆದ ಸ್ಟ್ಯಾಚು ಬೊಕ ಮೂಲಂಜಿ ಇತ್ತೆಂಕುಲು ಕಟೀಲ್ ದೇವಿರ್ನ ದರ್ಶನ ಪೂರ ಆದ್ ಚಾ ಪೂರ ಪರ್ದ್ ಬೊಕ್ಕ ನೆಟ್ಟ್ ತಾದಿಡ್ ಮುಣ್ಕೂರು ಶ್ರೀ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ತಿಕ್ಕುಂಡು ಅಡೆಗ್ಲ ಒಂಚೂರು ಪೋದು ಬರ್ಕಂದುಲ್ಲ. ಇತ್ತೆ ಮುಣ್ಕೂರು ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನಗೂ ಪೋಪ. ಎಂಕಲ್ನ ದೇವೇರ್ನ ದರ್ಶನ ಪೂರ ಎಡ್ಡೆಡಾಂಡ್ ಮಾತೆರೆಗ್ಲ ದೇವೇರು ಎಡ್ಡೆ ಆರೋಗ್ಯಕರೊಡುಂದಿ ಅನ್ ದೇವೇರ್ಡ ನಟ್ಟಿಯೆ ಎನ್ನ ಇನ್ನಿತ ದೇವಸ್ಥಾನದ ವ್ಲೋಗ್ ನಿಗಳಿಗೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ನನರ ಕುಡೊಂಜಿ ಪೊಸತ್ ದೇವಸ್ಥಾನಕ್ಕೆ ಪೋದು ದೇವೇರ್ನ ದರ್ಶನ ಮಲ್ಪವೆ ಅದ ಮುಂಟ ಟೇಕ್ ಕೇರ್ ಬಾಯ್.